Hi ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಚಾ ಪರಿಯಾರೆ ದಾದೆ ತಿಂಡಿ ಬೊಕ್ಕ ಇನ್ನೊಂಜಿ ಫಲೂಡ ಮಲ್ಪುಗ ಅಂದ್ ಅಂಚ ಮಲ್ಪುಗ ಅಂದ್ ಅಂದಾಜು ಮಲ್ತುದು ಅಂಗಡಿ ಹಿಡ್ದು ಬತ್ತೆ ಬತ್ತದು ಪೂರ ಕೊನತ್ ದೀತೆ ಇತ್ತೆ ತೋಜ್ಪಾವೆ ನಿಕ್ಲೆ ಎಂಚ ಮಲ್ಪುನಂದು ಬೊಕ್ಕ ಎಂಕ್ಲ ಆತ್ ಗೊತ್ತಿತ್ತಿಜ್ಜಿ ಅಂಡ ಬೇತೆ ಕೇಂದು ಪೂರ ಮಲ್ತೊಂದುಲ್ಲೆ ಅಂಚ ಮಲ್ಪುಗ ಎಂಜಂಡ ಯಾನ್ ನಿಕಲ್ಡ ನಿಕ್ಲೆಡ ಪಂಡತೆ ಇತ್ತೆ ಫಲೂದ ಮಲ್ಪುಗ ಪಂಡ್ದ್ ಈ ಫಲೂದ ಮಲ್ಪುನ ಎಂಚ ಪಂಡ್ದ್ ಇತ್ತೆ ತೋಜ್ಪಾವೆ ತೂಲೆ ಒಂಜಿ ಲೀಟ್ರ್ ಪೇರ್ ದೆತ್ತೊಂದೆ ಒಂದು ಅರ್ಧ ಲೀಟ್ರ್ ಒಂದು ಅರ್ಧ ಲೀಟ್ರ್ ಈ ಅರ್ಧ ಲೀಟ್ರ್ ಅರ್ಧ ಲೀಟ್ರ್ ಒಟ್ಟುಗು ಒಂಜಿ ಲೀಟ್ರ್ ಪೇರ್ನ್ ಒಂಜಿ ತೋಪುಗು ಪಾಡೊನೊಡು ನಮ ತೋಪುಗು ಪಾಡ್ದು ಒಂಜಿ ಲೋಟ ನೀರು ಪಾಡ್ಂಡ ಯಾವು ಪನ್ನಗ ಉಂದು ಗೊತ್ತುಜ್ಜಂದಿನಕ್ಲೆಲ ಮಲ್ಪೊಲಿ ನಿಕ್ಲೆ ಗೊತ್ತುಂಡ ಎಂಚಿನ ಎಂಕ್ ಗೊತ್ತುಜ್ಜಿ ಆಂಡ ಗೊತ್ತುಜ್ಜಂದಿನಕ್ಲೆಲ ಮಲ್ಪೊಲಿ ನೆಟ್ಟ್ ತೂಲೆ ಫುಲ್ಲ್ ಬರೆತೆರ್ ದಾದ ಮಲ್ಪೊಡು ಪಂಡ್ದ್ ನೆಟ್ಟ್ ಬರೆತೆರ್ ಅವೇ ರೀತಿ ಮಲ್ತ್ಂಡ ಆಂಡ್ ಇತ್ತೆ ಪೇರ್ ಕಾಯೊಡು ಪೇರ್ ಕಾಯ್ದ್ ಆಯಿನಿ ಉಂದೆನ್ ಪಾಡ್ಗ ನಮ ಉಂದು ದಾದ ಪಂಡ ಉಂದು ಫಲೂಡ ತೂಲೆ ನೆಟ್ಟ್ ಪೂರ ಮಿಕ್ಸ್ ಉಂಡು ತೂಲೆ ಉಂದು ಸ್ಟ್ರಾಬೆರಿ ಫ್ಲೇವರ್ದ ಕೊನತ್ತೆ ಯಾನ್ ಅಂಚಾದ್ ಕಲ್ಲರ್ ತೂಲೆ ಗುಳಾಲಿ ಉಂಡು ಕಡು ಕಲ್ಲರ್ ಉಂಡು ಬೊಕ್ಕ ಉಂದು ಮಲ್ತಾನಗ ಎಂಚ ಆಪುಂಡು ತೂಕ ಬೊಕ್ಕ ಗೊತ್ತುತ್ತಿನಕ್ಲೆ ಗೊತ್ತಿಪ್ಪುಂಡತೆ ಗೊತ್ತುಜ್ಜಂದಿನಕ್ಲೆಗ್ ಒಂಜಿ ಮಲ್ಪಡ್ ಪಂಡ್ದ್ ಯಾನ್ ಉಂದು ತೋಜ್ಪಾವುನು ಅಂಚ ಉಂದೆನ್ ಇತ್ತೆ ನಮ ಪೇರ್ನ್ ಒಂಜಿ ಕೈತೊನ್ಗ ಆವೇ ಇತ್ತೆ ನಮ ಉಂದು ರಡ್ಡ್ ತೊಟ್ಟುದಲ ಪೇರ್ ಪಾಡೊಂಡ ಉಂದು ರಡ್ಡ್ ತೊಟ್ಟುದಲ ಪೇರ್ ಪಾಡೊಂದಾಂಡ್ ತೂಲೆ ಉಂದು ರಡ್ಡ್ ತೊಟ್ಟುದಲ ಪೇರ್ ಪಾಡೊಂಡ ಅಂಚನೆ ನೆಕ್ಕ್ ಒಂಜಿ ಲೋಟ ಈತ್ ಒಂಜಿ ಲೋಟ ನೀರು ಪಾಡೊನ್ಗ ಒಂಜಿ ಲೋಟ ನೀರು ಪಾಡೊಂದು ಇತ್ತೆ ಮೆಲ್ಲ ಸೂಟು ಪನ್ನಗ ಮೀಡಿಯಮ್ ಸೂಟು ನಮ ಗ್ಯಾಸ್ಡ್ ಬೆಚ್ಚ ದೀಕ ಅವು ನಿಧಾನಗ್ ಬೆಚ್ಚ ಆವಡ್ ಇತ್ತೆ ತೂಲೆ ನಮ ಪೇರ್ ಕೊದ್ಯರ ದೀತ ಪೇರ್ ಕೊದ್ಯೊಂದುಂಡು ಪನ್ನಗ ಒಂಚೂರು ಇತ್ತೆ ಮಗುರೊಡು ಆತೆ ಆತನಗ ನಮ್ಮ ಎಕಡೆ ತೋಜ್ಪಾಯಿನಂಚಿನ ಈ ಪ್ಯಾಕೆಟ್ ಉಂಡತೆ ಉಂದು ಫಲೂಡದ ಒಂದು ಪ್ಯಾಕೆಟ್ ನೂಡೆತೊನ್ಗ ಪನ್ನಗ ನೆಟ್ ಬರೆತೆರ್ ದಾದ ಬರೆತೆರ್ ಪನ್ನಗ ಉಂದು ಏತ್ ಪೇರ್ಗ್ ಏತ್ ಪೊಡಿ ಪಾಡೊಡು ಅವು ಪೂರ ಬರೆತೆರ್ ಪಂಡ ನಮ ನೆಕ್ಕ್ ದಾಲ ಮಿಕ್ಸ್ ಪಾಡ್ಯೆರೆಗ್ ಇಜ್ಜಿ ಐಟೆ ಸಕ್ಕರೆ ಬೊಕ್ಕ ಶಾವಿಗೆ ಪೂರ ಐಟೆ ಬೈದುಂಡು ಅಂಚಾದ್ ನಮ ಬೇತೆ ದಾಲ ಪಾಡ್ನ ಅಗತ್ಯ ಇಜ್ಜಿ ಇತ್ತೆ ಪೇರ್ ತೂಲೆ ಕೊದ್ಯೊಂದುಂಡು ಇತ್ತೆ ನಮ ಉಂದೆನ್ ಉಡೆಪುಗ ಪೇರ್ ಕೊದ್ಯೊಂದುಂಡತೆ ಒಂಚೂರು ಇಂಚ ಮುಗಪುಗ ಪನ್ನಗ ಐಟ್ ಏತ್ ಪೇರ್ಗ್ ಏತ್ ನೀರು ಪಾಡೊಡು ಏತ್ ಪೊಡಿ ಪಾಡೊಡು ಅವೆನ್ ಪೂರ ಪಂತೆರ್ ಅವೇ ರೀತಿ ನಮ ಮಲ್ಪೊಡು ಇಜ್ಜಿಡ ಹೆಚ್ಚು ಕಡಿಮೆ ಆಪುನತೆ ಐಕ್ ಇತ್ತೆ ತೂಲೆ ಪೇರ್ ತೂಲೆ ಮಗ್ರೋಂದುಂಡು ತೋಜುಂಡೆ ಅಲೆ ಮುಲ್ಪ ಪೇರ್ ಮಗ್ರೋಂದುಂಡು ನಮ್ಮ ಪೊಡಿನ್ ಪಾಡ್ಗ ಉಂದಿತ್ತೆ ನಮ ಒಂಜಿ 10 15 ನಿಮಿಷ ಬೇಯೋಡು ಬೇಯ್ನ ಮುಟ್ಟ ನಮ್ಮ ಇಂಚೆನೆ ಕೈಟ್ ಇಂಚ ಮಲ್ತೊಂದಿಪ್ಪೊಡು ಒಂಜಿ 10 15 ನಿಮಿಷ ಬೋಡಾಪುಂಡು ಐಟ್ ಅಂಚೆನೆ ಬರೆತೆರ್ ಬೊಕ್ಕ ಯಾನ್ ಬೇತೆ ಕೇಂಡೆ ಪನ್ನ ಎಂಕ್ ನೆತ್ತ ಆತ ಅನುಭವ ಇಜ್ಜಿ ಪನ್ನಗ ಉಂದು ಜಾಸ್ತಿ ಉಂಡತೆ ಮುಸ್ಲಿಂ ಬಾಂಧವೆರ್ ಮಲ್ಪುವೆರ್ ಪನ್ನಗ ಅಕಲ್ನ ಪಾಸ ಟೈಮ್ ಇತ್ತೆಲ ಪಾಸದ ಟೈಮೆ ಅಂಡ ನಮ್ಮ ಹಿಂದುಳು ಮಲ್ಪುನ ಬಾರಿ ಕಮ್ಮಿ ಅಕಲ್ ಪಂಡ ಪಗೆಲಿಡಿಯ ಪಾಸ ಪತಿಪ್ಪುವೆರತೆ ಅಂಚ ಪಗೆಲಿಡ್ ಕಾಂಡೆ ಮಲ್ತ್ ದೀಯೆರಡ ಫ್ರಿಜ್ಡ್ ಅವು ಮಸ್ತ್ ಕೋಲ್ಡ್ ಆಪುಂಡು ಕತ್ತಲೆನಾಗ ಅಕ್ಲೆ ಪಾಸ ಬುಡ್ನಾಗ ಶೋಕ್ ಆಪುಂಡು ಅಂಚ ಜ್ಯೂಸ್ ಫಸ್ಟ್ಗೆ ಖರ್ಜೂರ ಆಗಿದ್ದು ಅಕ್ಲೆ ಪಾಸ ಬುಡ್ಪೆರ್ ಪಾಸ ಬುಡ್ನಡಕ ಜ್ಯೂಸು ಅಲ್ತ ಬೊಕ್ಕ ಫಲೋಡ ಉಂದು ಪೂರ ಬೇತೆ ಬೇತೆ ದಿನಟ್ ಒಂಜಿ ತರತ ಪೂರ ಮಲ್ತುದು ಅಕ್ಲು ಪರ್ಪೆರ್ ಅಂಚನೆ ಎಂಕ್ ಒಂಜಿ ಬೇತೆ ಒಂದು ಗೊತ್ತು ತಿನ್ನಕ್ಲು ಪಣ್ಣೆಕ್ ಯಾನ್ ಇತ್ತೆ ಇಂಚ ಮಲ್ಪುನು ಪಂಡ ಎಂಚಿನ ಆಪುಂಡು ತೂಕಂದ್ ಯಾನ್ ಎಂಕ್ಲ ಗೊತ್ತಿಜ್ಜಾಂಡ್ ಅಂಚ ಇತ್ತೆ ಮಲ್ಪುಗ ಎಂಚ ಆಪುಂಡು ತೂಕ ಒಂಜಿ 10 15 ನಿಮಿಷ ಬೇಯಾಡುಂದು ನಮ ಇಂಚ ಮಲ್ತೊಂದಿಪ್ಪೊಡು ಮಲ್ತುದು 15 ನಿಮಿಷ ಆನಗ ನಮ್ಮ ಬೊಕ್ಕ ದೆತ್ತುದು ಚೌಳಿ ಆವರೆ ದೀವೊಡು ಚೌಳಿ ಆಯಿನೆಡ್ದ್ ಬೊಕ್ಕ ಬೊಕ್ಕ ನಮ್ಮ ಫ್ರಿಜ್ ದೀವೊಡು ಅವು ಚೌಳಿ ಆವಡತ್ತೆ ಸರಿ ಅಂಚ ಫ್ರಿಜ್ ದೀವೊಡು ಇತ್ತೆ ಅಂಚ ನಮ್ಮ ಸೂ ಎಲ್ಯದಿಕ ದಯಪನ್ನಗ ಉಜ್ಜಿದ ಉರ್ಕರ್ದು ಪೋಪುಣತೆ ಅಂಚ ಎಲ್ಯ ಸೂಟು ನಮ್ಮ ಇಂಚ ಮಲ್ಪೊಡು. ಇತ್ತೆ ತುಲೆ ಒಂಜಿ 12 13 ನಿಮಿಷ ಆಂಡ್ ತುಲೆ ಇತ್ತೆ ಬೆಯ್ಯೊಂದು ಬತ್ತಡು. ನಂಗೆ ಅವು ಎಂಚ ಗೊತ್ತಾಪುಂಡು ಪನ್ನಗ ಒಂಜಿ ಇಂಗುದು ಒಂತೆ ಕಡಿಮೆ ಆಪುಂಡು ಕೊದ್ದಿದಾದ ಬೊಕ್ಕ ರಡ್ಡನೇದು ನಮ್ಮ ಉಂದುಂಡತೆ ಈ ಶಾವಿಗೆ ಉಂದು ನಂಗೆ ಬೇಯ್ತಿನ ಗೊತ್ತಾಪುಂಡು ತುಲೆ ಅಲ್ಲೇ ಒಂದು ಬೇಯ್ತಿನ ಗೊತ್ತಾಪುಂಡು. ಅಪ್ಪಗ ನಮ್ಮ ಅವೇನು ಹಾಫ್ ಮಲ್ತು ಬುಡ್ಕ ಇತ್ತ ಒಂದೇನು ಹಾಫ್ ಮಲ್ಪುಗ ಹಾಫ್ ಮಲ್ತದ ಒಂಜಿ ಮುಚ್ಚಳ ಮುಚ್ಚಿದ್ದು ದಿಕ್ಕ ದಾಯೆಪಂಡ ಬೂರಂದಿನಲ್ ಕಾತೆ ಬೊಕ್ಕ ಒಂತೆ ಚೌಲಿ ಅನ್ನಗ ಫ್ರಿಜ್ ಹಿಡ್ಕೊನೋದಿಕ್ಕ. ಇತ್ತೆ ನಮ್ಮ ಫಲೂಡ ಮಲ್ತ ದೀತ ರೆಡಿ. ಐಕಿತ್ತು ಒಂತೆ ಫ್ರೂಟ್ಸ್ ಪಾಡೊಂಗ ಪನ್ನಗ ಇಲ್ಲ ಇಂಚ ಮಲ್ತದ ಉಂದುತ್ತೆ ಫ್ರಿಜ್ ಹಿಡ್ದು ಬಂದುಂಡು ಒಂದೇ ನಮ್ಮ ಲೋಟೆಗೆ ಪಾಡ್ರೆ. ಇತ್ತೆ ನೆಕ್ ಒಂತೆ ಪರ್ಂದ್ ಪಾಡ್ಗ ಒಂತೊಂತೆ ಪರ್ಂದ್ ಪಾಡ್ಗ ನಾನು ಕೈಟೆ ಪಾಡೊಂದುಲ್ಲೆ. ಇತ್ತೆ ಫಲೂಡ ಪಾಡ್ಗ. ಇತ್ತೆ ದ್ರಾಕ್ಷಿ ಪಾಡ್ಗ. ದ್ರಾಕ್ಷಿ ತುಲೆ ಒಂದು ಬೀಜ ಅಜ್ಜಂದಿನ ದ್ರಾಕ್ಷಿ ಒಂದೇನು ಇಂಚ ಕಟ್ ಮಲ್ತದಿ ಒಂದೆ ನೆಕ್ ಪಾಡ್ಗ. ಕೂಡ ಒಂದು ಪಾಡ್ಗ ನಮ್ಮ ಫಲೂಡ ಪಾಡ್ಗ. ಪರ್ಂದು ಬೊಕ್ಕ ದ್ರಾಕ್ಷಿ ಒಂಜಿ ರಡ್ಡ್ ರಡ್ಡ್ ಪೀಸ್ ನಿಕುಲು ಬೇತೆ ಆ್ಯಪಲ್ ಇತ್ತುಂಡಲ ಪಾಡೊನೊಲಿ. ಬೊಕ್ಕ ನಮ್ಮೊಂದು ಗೋಡಂಬಿ ಉಂಡತಿ ಒಂದೇನು ಫ್ರೈ ಮಲ್ದಿನ ಅವು ಪಾಡೊನ ನೆಕ್. ಇತ್ತೆ ರೆಡಿ ಆಂಡ್. ಇತ್ತೆ ಟೇಸ್ಟ್ ಮಲ್ಪುನೊಂಜಿ ಬಾಕಿ ಬಲೆ ಟೇಸ್ಟ್ ಮಲ್ಪುಗ ಮಾತೆರ್ಲ. ಬೊಕ್ಕ ತೂಯರೆ ಮಲ್ಪುನ ಮಲ್ಪುನ ಪೂರ ತೂಯರೆ ಆಂಡ ವಿಷಯ ಎಂಚಿನ ಗೊತ್ತುಂಡೆ ಒಂದು ಐಸ್ ಕ್ರೀಮ್ ಪಾಡೊಲಿ ಐಸ್ ಕ್ರೀಮ್ ಪಾಡ್ಂಡ ಎಡ್ಡೆ ಆಪುಂಡು ಆಂಡ ಯಾನ್ ಐಸ್ ಕ್ರೀಮ್ ಪತೊಂದು ಬತ್ತಿಜಿ ಬೊಡ್ಚಿಂದು ಬೊಕ್ಕ ಐತ ಮೇಲ್ಗ್ ಒವು ಫ್ಲೇವರ್ ಇತ್ತೆ ನಮ ಸ್ಟ್ರಾಬೆರಿ ಮಲ್ತತೆ ಅಂಚನೆ ಅವು ಫ್ಲೇವರ್ದ ಐಸ್ ಕ್ರೀಮ್ ಪಾಡ್ಂಡ ಬೊಕ್ಕಲ ಶೋಕು ಆಪುಂಡು ನಿಕುಲು ಮಲ್ಪುನಗ ಪಾಡೊನ್ಲೆ ಪನರೆಗೋಸ್ಕರ ಪಂಡಿನಿ ಯಾನ್ ಮಲ್ಪನ್ ಪಾಡಂದಲ ಆಪುಂಡು ತೋಜಾಯಿನಿ ಅಂಚ ಡ್ರೈ ಫ್ರೂಟ್ಸ್ ಬೇತೆಲ ಸೇರ್ಪಾವೊನೊಲಿ ಬೊಕ್ಕ ಇಷ್ಟ ಆಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ವಿಜಯ ವ್ಲಾಗ್ಸ್ ಬೆದ್ರಾಗ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನ್ನಿತ್ತ ವೀಡಿಯೋನು ಮುಗಿತೊಂದುಲ್ಲೆ ಎಲ್ಲೆ ತಿಕ್ಕುವೆ ಎಡ್ಡೆ ವೀಡಿಯೋಡು ಬಾಯ್.